ಮಾತೆರೆಗ್ಲ ನಮಸ್ಕಾರ. ದೇವಲೋಕ ಯೂಟ್ಯೂಬ್ ಚಾನಲ್ ತುಪ್ಪುನಂಚಿನ ಮಾತೆರೆಗ್ಲ ಒಂಜಿ ಹೊಸ ವಿಡಿಯೋದೊಟ್ಟಿಗೆ ನಿಖಿಲ್ನ ಎದುರು ಬರೋಂದಲ್ಲೇ ಕುಡ್ಲದ ವಾಮಂಜೂರ್ದ ತಿರುವಾಯಿಲ್ಗುತ್ತೂರು ನಡಪುನಂಚಿನ ಸಂಕುಪುಂಜ ದೇವಪುಂಜ ಕಂಬುಲದ ಒಂಜಿ ವಿಶೇಷ ವರದಿನ ಈ ಒಂಜಿ ವಿಡಿಯೋದ ಮೂಲಕ ನಿಖಿಲಿಗೆ ತೆರಿಪಾಯರಲ್ಲ ಮಾತೆರ್ಲ ಈ ವಿಡಿಯೋನು ಕಂಪ್ಲೀಟ್ ಆದ ತೂಲೆ ಅಂಚನೆ ಲೈಕ್ ಕೊರ್ದು ಮಾತೆರೆಗ್ಲ ಶೇರ್ ಮನ್ಪಲೆ ಅಂಚನೆ ಮಾತೆರ್ಲ ಸಬ್ಸ್ಕ್ರೈಬ್ ಮನ್ಪಲೆ ಬಂದು ಈ ಮೂಲಕ ವಿನಂತಿ ಬಂತಂದಲ್ಲ. ಧನ್ಯವಾದಗಳು. ಫೆಬ್ರವರಿ 19ನೇ ತಾರೀಕಿಗೆ ಸರಿಯಾದ 19ನೇ ವರ್ಷದ ಒಂಜಿ ಕಂಬುಲದ ಲೇಸು ಕುಡ್ಲದ ತಿರುವೈಲುಗುತ್ತುದು ನಡತೊಂದುಂಡು. ಬಚ್ಚಂಗಾಯಿಂದ ಒಂಜಿ ಸ್ವಾಗತ ಸುರುಕಾದ ನಮಕ್ ತಿಕ್ಕೊಂದುಂಡು. ಬಚ್ಚಂಗಾಯಿ ಎಂಚ ಕಟ್ಟು ಮಂತೊಂದುಲ್ಲೇರು ಪಂದು ಈ ಒಂಜಿ ವೀಡಿಯೋಡು ದೊಂಬುದ ಪೆಟ್ಟಿಗೆ ಬಚ್ಚಂಗಾಯಿನ ತೂನಗ ಬಾಯ್ಡ್ ನೀರ್ಲ ಬರೋಂದುಂಡು. ಬಾರಿ ಶೋಕುಡು ಐನು ಕಟ್ಟಿಂಗ್ ಮಂತದ್ದು ವಿತರಣೆಗೆ ಮಾತ್ರ ರೆಡಿ ಮಂತಂದು ಅದೇ ರೀತಿ ಸೋಡಾ ಸರ್ಬತ್ತಾರ್ಲ ಬರ್ಪಿನ ಬಾಜೆಲ್ಡ್ ಬರ್ಪಿನ ಜನಕ್ಲಿಗೆ ತಂಪು ಮನ್ಪೆರೆ ಅನ್ನಲ ಒಂಜಿ ಎಲ್ಯ ಸೇವೆಯನ್ನು ಕೊರೊಂದುಲ್ಲೇರು. ಚರಂಬುರಿದಾರ್ಲ ಬಾರಿ ಬಿಸಿಲೇರು ಚರಂಬುರಿ ಮಾರ್ನಿಟ್ಟು ಇತ್ತೆ ನಮ್ಮ ಕಂಬುಲದ ನಡಪುನ ಜಾಗಗ್ ಬೈದ ಸಂಕುಪುಂಜ ದೇವಪುಂಜ ಈ ಒಂಜಿ 19ನೇ ವರ್ಷದ ಕಂಬುಲದ ಪೊರ್ಲು ದೇವಲೋಕ ಯೂಟ್ಯೂಬ್ ಚಾನಲ್ ಮೂಲಕ ಮಾತೆರ್ಲ ತೂದು ಈ ಒಂಜಿ ಅನುಭವನ ವಿಶೇಷವಾದ ದೇವಲೋಕ ಯೂಟ್ಯೂಬ್ ಚಾನಲ್ ತೂವಡು ಪಂದು ಈ ಒಂಜಿ ಪ್ರಯತ್ನ ಮಂತೊಂದುಲ್ಲ. ಪ್ರಿಯದರ್ಶಿನಿ ಫ್ರೆಂಡ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಮೊಕ್ಕಲ್ನ ಪರವಾದ ನೀರುಮಾರ್ಗ ಕೆಂಪುಗುಡ್ಡೆ ನಿವಾಸಿ ವಿಶ್ವನಾಥ್ ಸುವರ್ಣ ಬೊಕ ಗೀತಾ ಮೇರ್ನ 10 ವರ್ಷದ ಬಾಲೆ ಚಿಂತನ ಮೇರೆಗೆ ಹೃದಯ ಸಂಬಂಧಿ ಕಾಯಿಲೆ ಉಂಡು ಅಂಚಾದ ಕಂಬ್ಳಗ್ ಬೈದಿನ ಪ್ರಯತ್ನ ಮಲ್ಪಲಿ ಹಾಕುನ ಬೆಟ್ಟಾಕುನತ್ತೆ ಧನ್ಯವಾದಗಳು. 19ನೇ ವರ್ಷದ పొర్లుద కమల నవీన్ చంద్ర ఆల్వేర్ ప్రవీణ్ చంద్ర ఆల్వేర్న ಬಾರಿ ಒಂಜಿ ಎಂಟೆ ಫ್ರೆಂಡ್ ಸರ್ಕಲ್ ನೆಕ್ಕ ಮಾತ್ರ ಪವನ್ ಶೆಟ್ಟರ್ ನಡಬದ ಕೋಡ್ ಬಂದು ವಿನಂತಿ ಮಂತದ್ದು. ಮಾಜಿ ಅಧ್ಯಕ್ಷರ ಹೆಂಚಿನ ಸದಾಶಿವ ಕಮಲದ ಯಜಮಾನರಿಗೆ ಮಾತೆಗಳ ನಮಸ್ಕಾರ ಮಂತಂದು ಎನ್ನಂತೆ ಪಾತ್ರ ಜೈ ಜೈ ತುಳುನಾಡು. ದೊಂಬುದ ಪೆಟ್ಟಿಗೆ ನಮಕೆ ತಡೆಯರ ತೀರೊಂದಿಜ್ಜಿ ಅಂಚಿನೆಟ್ಟು ಈ ಎರುಕುಲು ಒಂಜಿಮೆಟ್ಟು ಬಡುತ್ತ ಪೆಟ್ಟಲ ಅಂಚನೆ ದೊಂಬುದ ಪೆಟ್ಟಲ ತಿನ್ನೊಂದು ಪಾಪ ಕಾಂಡೆಡ್ದು ಕತ್ತಲೆ ಮುಟ್ಟಲ ಕಂಬುಳದ ಕಂಡಡ ಬಲಿಪನ ತೊನಗ ಐಕ್ಲ ಏತ ಆಯಾಸಾವ ಪಂದೊಂಜಿ ಬೇಜಾರ್ಲ ಒಂದುಂಟು. ಐಕ್ ತಂಪು ಮನ್ಪೆರಗೋಸ್ಕರ ಅಂಜಿ ನೀರ್ದ ಅಭಿಷೇಕನ ಎರುಕುಲ ಮಿತ್ ಮನ್ಪನಾಗ ನಮ್ಮ ತನುಲ ಒಂಜಿ ತಂಪಾಯಿನ ಅನುಭವನ ಕೊರ್ಪುಂಡು. ನಮಲ ಆ ನೀರಿಡುವರ ಮುರ್ಕುದು ಲಕ್ಕೊಡು ಪಂದಲ ಒಂಜಿ ಆ ಒಂದು ಆ ನಮನೆ ಸೆಕೆಲ ಒಂಜಿ ಮೇಟು ತಂಪಾಯಿನ ಒಂಜಿ ಅನುಭವನ ಪಡೆಯನ ಎರುಕುಲು ಕುಡರ ದುಂಬುದ ರೌಂಡುಗು ತಯಾರಾದು ಉಂತೆರೆ ಬೊಡದು ಬಚ್ಚೆಲು ಕಲೆಯರೆ ಎರುಕ್ಲಿನ ಮೇಕು ನೀರು ತೇತದು ಬಾರಿ ಪೊರ್ಲುಡು ಅವೇನು ಜೋಕುಲ್ ಲೆಕ್ಕ ಮೀಪಾದು ದುಂಬುದ ಹಂತಗು ಐನು ತಯಾರು ಮಂತೊಂದುಲ್ಲೇರು.
ಏರುಕ್ಲಿಗೆ ಬಾರಿ ಪೊರ್ಲುದ ಅಲಂಕಾರನ ಮಂತ್ ಈ ಒಂಜಿ ಕಂಬಲಗ್ ಎತ್ತೊಂದು ಬೈದೆರ್. ಸಾಮಾನ್ಯವಾದ ಕಂಬಲದ ಕಂಡೋಡು ನಮ್ಮ ಇರುಕುಲು ಬಲಿಪುನ ಮಾತ್ರ ತೂಂದುಪ್ಪ ಇಂಚಿನ ದೃಶ್ಯಲು ಕೆಲವೊಂಜಿ ನಮಕ್ ತೂಯರೆ ತಿಕ್ಕುಜಿ ಐಕಾದೆ ದೇವಲಕ ಯೂಟ್ಯೂಬ್ ಚಾನಲ್ ಮೂಲಕ ಈ ಒಂಜಿ ಚಿತ್ರೀಕರಣನ ವಿಶೇಷವಾದ ಈ ವರದಿಡ್ ಸೇರಾವೊಂದು ಇಕ್ಲೆ ಮಾತೆರೆಗ್ಲ ಈ ಒಂಜಿ ವಿಶೇಷ ವಿಡಿಯೋನು ಅರ್ಪಣೆ ಮಂತೊಂದುಲ್ಲ. ಈ ಕಂಬಲದ ಲೇಸಿಡ್ ದೇವಲೋಕ ಯೂಟ್ಯೂಬ್ ಚಾನಲ್ದ ಮೂಲಕ ವರದಿನ ಮನ್ಪೆರೆ ಪೋಯಿನಂಚಿನ ಎಂಕ್ಲೆಗ್ ತಿರುವೈಲುಗುತ್ತದ ನವೀನ್ ಚಂದ್ರ ಆಳ್ವೇರ್ಲ ಅಂಚನೆ ಮಾತಾ ತಿರುವೈಲುಗುತ್ತು ಮನೆತನದ ಮಾತಾ ಸದಸ್ಯರ್ಲ ಮೋಕಿಡ್ ಎದುಕೊನೊಂದು ವೇದಿಕೆಗ್ ಲೆತ್ತದು ಮಾನಾದಿಗೆ ಮಂತದು ಬಾರಿ ಪೊರ್ಲುಡು ಒಂಜಿ ಆತಿಥ್ಯನ ಮಲ್ತೆರ್ ಮೊಕ್ಲೆಗ್ಲ ಈ ಒಂಜಿ ಪೊರ್ತುಡು ದೇವಲೋಕ ಯೂಟ್ಯೂಬ್ ಚಾನಲ್ದ ಲೆಕ್ಕಡ್ ವಿಶೇಷವಾದ ಧನ್ಯವಾದನು ಸಮರ್ಪಣೆ ಮಂತೊಂದುಲ್ಲೆ. ಕಂಬಲದ ಪುರ್ಲುನು ತೂವೆರೆ ಆ ದೊಂಬುದ ಪೆಟ್ಟಲ ನಮಕ್ ನಾಟಂದು ದಯಪಂಡ ಅಂಚಿನ ಒಂಜಿ ಪೊರ್ಲುದ ಲೇಸ್ ಇನಿ ನಮ ತೂಯಿಜಿಂಡ ಎಲ್ಲೆ ನಮಕ್ ಕೊಡರ ಐನ್ ತೂಯರೆ ತಿಕ್ಕುಜಿ ಐಕಾದು ಏತು ದೊಂಬಿತ್ತನಲ್ಲ ಅವಿನ ಸಹಿಸೊಂದು ನಮ್ಮ ಕಂಬಲದ ಒಂಜಿ ಚಿತ್ರೀಕರಣನ ಈ ಒಂಜಿ ಪೊರ್ತುಡು ನಿಕ್ಲೆಗ್ ವರದಿದ ಮೂಲಕ ಮುಟ್ಟಾವನ ಕೆಲಸನ ಮಂತೊಂದುಲ್ಲ. ಮಾತೆರ್ಲ ಈ ಒಂಜಿ ವಿಡಿಯೋನು ಪೂರ್ತಿಯಾದ ತೂದು ವಿಡಿಯೋಗು ಲೈಕ್ ಕೊಡ್ದು ಅಂಚನೆ ನಿಕ್ಲನ ಗುರ್ತದ ಮಾತೆರೆಗ್ಲ ಈ ಒಂಜಿ ವಿಡಿಯೋನು ಶೇರ್ ಮಂತದ್ದು ಅಂಚನೆ ಈ ಒಂಜಿ ದೇವಲೋಕ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಚಾಲನೆ ಕೊಡ್ತದ ನೀನು ಸಬ್ಸ್ಕ್ರೈಬ್ ಮಂತದ್ದು ಮಾತೆರ್ಲ ಸಪೋರ್ಟ್ ಮಾಡ್ಕೊಡು. ಮತ್ತು ಕಂಬಲದ ಇರುಕುಲು ನೆಟ್ಟಿಗೊಂಜಿ ಸೆಲ್ಫಿ ದೆಪ್ಪನ ಕೊಡ್ತು ಈ ಒಂಜಿ ಪೊರ್ತುಡು ವಿಶೇಷವಾದ ಕಂಬಲದ ಒಂಜಿ ಕೂಟೋಗು ಸಂಕು ಪೂಂಜ ದೇವ್ ಪೂಂಜ ಪಂಪನ ಒಂಜಿ ರಡ್ಡ್ ಜೋಡು ಕೆರೆಕ್ ಪುದರ್ ದೀತೆರ್. ಈ ಒಂಜಿ ಜೋಡು ಕೆರೆತ ಪುದರ್ಗ್ ವಿಶೇಷವಾಯಿನ ಅರ್ಥಲ ಉಂಡು. ನೇನು ದುಂಬುಗು ತಿರಿಪವೆ. ಕಂಬಲದ ಬಹುಮಾನ ಸಾಲಾದ ವೇದಿಕೆದ ಎದುರುಡು ಬಾರಿ ಪೊರ್ಲುಡು ವ್ಯವಸ್ಥಿತವಾದ ಒಂಜಿ ಜೋಡಣೆ ಮಂತಿದ್ದೇರು. ಒಂಜಿ ವೇದಿಕೆಡು ಗಣ್ಯಾತಿ ಗಣ್ಯರು ಈ ಒಂಜಿ ಕಂಬಲದ ವೀಕ್ಷಣೆಯನ್ನು ಮಲ್ತೊಂದುಲ್ಲೆರು. ರಾಘವ ಪರಮೇಶ್ವರ ಪೂಜಾರಿ ಒಂದೇ ನಂಬರ್ ಬಂದಿದೆ. ಏರ್ಪಟ್ಟ ಜೊತೆ ನಾವಿಂದ ಇಲ್ಲಿ ವಿಭಾಗದಲ್ಲಿ ಕೂಟೋಡ್ ಮಾತನಾಡಿದ್ವಿ. ಸುಲೂತ ಸಾಲೆ ಕಾಂತಾರ ಬಾಂಧವರು ನಿಖಿಲ್ ಮೋಕ್ಷ ಪೂಜಾರಿಯಲ್ಲಿ ದೇವ್ ಪೂಜಕರೇ ಪರಮೇಶ್ವರ ಪೂಜಾರಿ ಒಂದಿನ ನಂಬರ್ ಸಂಘ ಪೂಜಕರೇ ಕಾಂತಾವರದಾಗಲು ದೇವ್ ಪೂಜಾರಿ ಮೂಡು ಕಾರಣದಿಂದಾಗಲು ಸಂಘ ಪೂಜಾರಿ ದೇವ್ ಪೂಜಕರತ್ತ
ಕರೆತ್ತ ನಿತ್ಯ ಪರಪಾಡಿ ಸರ ಸಂದರ್ಶನ ಒಂಜಿ ನಂಬರ್ದಲ್ಲಿ ದೇವ ಪೂಜೆ ಕರೆಕ್ಟ್ ಹೊರಗಡೆ ಕಟ್ಟಿ ಮಾಡ್ಕೊಂಡು ಒಂಜಿ ನಂಬರ್ದಲ್ಲಿ ಸಂತು ಪೂಜೆ ಕರೆಕ್ಟ್ ದೇವ ಪೂಜೆ ಕರೆಕ್ಟಾ ದೇವ ಪೂಜೆ ಕರೆಕ್ಟಾ ದೇವ ಪೂಜಾರಿಂದ ದೇವ ಪೂಜೆ ಕರೆಕ್ಟ್ ದೇವ ಪೂಜೆ ಹಕ್ಕು ಪೂಜೆ ಕರೆಕ್ಟಾ ಹಕ್ಕು ಪೂಜೆ ಕರೆಕ್ಟಾ ನಾವು ದಾಸಿಂದ ಐಸಾಜಿ ಪೂಜಾರಿನ ದೇವ ಪೂಜೆ ಕರೆಕ್ಟಾ ಸಂಕು ಪೂಂಜ ಬೊಕ್ಕ ದೇವು ಪೂಂಜ ಪಂಡದು ಜೋಡು ಕರೆಕ್ ಉದರ್ದೀತಿರು ಇರುವೆರ್ಲ ತಿರುವೈಲು ಗುತ್ತದ ಹಿರಿಯಾಕಲು ಇತ್ತೆ ನಮ್ಮ ತೂವೊಂದು ಪುನಃ ಒಂಜಿ ದೃಶ್ಯ ಕೋಣೆದ ಉಲೈಡ್ ವಿಶ್ರಾಂತಿ ದೆತೊಂದು ಪುನಃ ಎರುಕುಲು ದುಂಬುದ ಹಂತಗು ತಯಾರಾದಂಥದ್ದು ಮೇರ ಮಜಲ ಮಿಷನ್ ಗಾಡಿ ದೇವ ಪೂಜೆ ಕರೆಕ್ಟ್ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ವೇದಿಕೆದ ಎಂಸಿದಾಡಲು ವಿನಂತಿ ಉಂಟಲ್ಲ ಇರುತ್ತ ಫಲಿತಾಂಶ ಸಮಯ ಬಂದಾಗ ಒಂಚೂರು ಅವಕಾಶ ಕೊಡಬೇಕು ವೇದಿಕೆಗೆ ಕಾರ್ಯಕ್ರಮ ನಿರ್ಮಾಣ ಮಾಡ್ಕೊಳ್ಳೋದು ವಿನಂತಿ ಮಂಜುಟ್ಟಿ ಬಿಟ್ಟ ಸಮಯ ಬಂದೋಟ ಒಂಚೂರು ಎಂಗ್ಲಿಗೆ ಅವಕಾಶ ಕೊಡ್ತೀವಿ ನಾ ಸಮಯ ಇರಲಿ ಮಾತಾಡಿ ಬೋಡು ಅದು ಮತ್ತೆ ಏನೋ ನಿಪ್ಪೇಳಿ ರಿಸಲ್ಟ್ ಬರ್ಬರ ಸಮಯ ಹೇಳೋದು ಓಮಂಜೂರು ಬೊಣ್ಣಂತಿರದಾಗಲು ದೇವ ಪೂಜೆ ಕರೆಕ್ಟಲ್ಲಿ ಕೌಡೂರು ಕೋಡಿ ಮಾಡ್ಬೋದಾಗಲು ಸಮಯ ವ್ಯತ್ಯಾಸ ಆನಂದ ಅಕ್ಕಡೊಂದು ಸಾಲದ ತೊಂದರೆ ಆಗ್ಬಿಡುತ್ತೆ ಅದೇ ಫಲಿತಾಂಶ ಬಂದ ಒಂಜಿ 2 ಸೆಕೆಂಡ್ ಅವನಿಗೆ ಅದಾಗ ಇದಕ್ಕೆ ಪಾತ್ರೆ ಜಿಲ್ಲೆ ಓಮಂಜೂರು ಬಣ್ಣಂತಿಲ ಧರಣಮನೆ ದೈವಿಕ್ ಅದ್ವಿಕ್ ಶ್ರವಣ ಪೂಜಾರ ದೇವ ಪೂಜೆ ಕರೆಕ್ಟ್ ಕೌಡೂರು ಕೋಡಿ ಮಾಡ್ಬೋದಾಗಲು ಹೊರಬಡೆ ಸಾಲ ಇದು ಪಾಂಡ್ಯಾರ ಮನೆ ಅಜಿತ್ ಇದು ಹೊರತು ಪೂರ್ತಿಯಾದ ವಿಡಿಯೋ ಅಂತೀನ ಮಾತಾ ವೀಕ್ಷಕರಿಗೆಲ್ಲ ಧನ್ಯವಾದ ಅಂತ ತೆರಿಪೊಂದು ನನ್ನ ದುಂಬದ ವಿಡಿಯೋನು ನನ್ನ ಐತೊಟ್ಟಿಗೆ ನಮ್ಮ ಕುಡೋರ ಭೇಟಿಯಾಕ ಹತ್ನೇಟ ಮಾತರಿಗೆಲ್ಲ ಶುಭ ದಿನ. ವಿಶ್ವನಾಥ